ನಮಸ್ಕಾರ. ತುಳುನಾಡು ಅಡುಗೆ ಚಾನಲ್ಗೆ ನಿಕ್ಲೆ ಮಾತ ಸ್ವಾಗತ ಸುಸ್ವಾಗತ. ಎಂಚೋಲ್ಲರು ಮಾತ ಸೌಖ್ಯತೆ ಬಿದೈಡ್ ಬಾರಿ ಜೋರು ಬರ್ಸ ಬರೋದುಂಡು ಪುನರಸೆ ಬರ್ಸ ಒಂಜಿ ಕಾಣೆ ಬತ್ತದ ಬರ್ಸ ಬಿಡ್ತುಜಿ. ಇನ್ನು ನಮ್ಮ ಒಂಜಿ ಖಾರದ ಚಿಕನ್ ಸುಕ್ಕ ಮಲ್ಪುಗ ಹಳ್ಳಿದ ಶೈಲಿ ಐಕೆ ಮತ್ತು ಎಂಚಿನ ಮತ್ತು ಇಂಗ್ರೀಡಿಯೆಂಟ್ಸ್ ಆ್ಯಡ್ ಮಲ್ಪುಡು ಮೂಲ ಪನ್ಪೆ ನಿಕ್ಕೆ ಪೂರ ಕರೆಕ್ಟ್ ತೂಲೆ 1/4 ಚಮಚ ಸಾಸಿವೆಗೆ ತಂದ 5 ಕೊಂಚ 10 ಮೆಂತೆ 5 1/2 ಚಮಚ ಜೀರಿಗೆ ಉಂಡು 1/2 ಚಮಚ ಜೀರಿಗೆ ಬೊಕ್ಕ 1 ಚಮಚ ಎಡೆಮೆಣಸಿ ಬೊಕ್ಕ ಮೂಲ್ತುಲೆ 1/2 ಚಮಚ ಕೊತ್ತಂಬರಿ ಅಂಚೆನೆ ಒಂಜಿ 10 ಎಸಳು ಬೆಳ್ಳುಳ್ಳಿ. ಓಕೆ, ಅಂಚೆನೆ ಮೂಲು 1/4 ಚಮಚ ಬಡೆ ಸೊಪ್ಪು, ಒಂಜಿ ಏಲಕ್ಕಿ, ಅರ್ಧ ತುಂಡು ಚಕ್ಕೆ ಒಂಜಿ ಈತ್ ಮಲ್ಲ ಬೊಕ್ಕ ರೆಡ್ ಲವಂಗ, ಒಂಜಿ ಅರ್ಧ ಸ್ಟಾರ್ ಪೂ ನಿಕ್ಲೆ ಖಾರ ತಕ್ಕ ಏತು ಬೋಡು ಆತ ಮುಂಚಿಗೆತುನಿ ಅಲ್ಲ ಈತ ಇದ ತೊಂದೆಂಕರು ಬೊಕ್ಕ 1 ಕಿಲೋ ಚಿಕನ್ ಮೂಲು 1 ಕಿಲೋ ಚಿಕನ್ಗೆ ಒಂದು ಪೂರ ಈತ ಐಟಮ್ಸ್ ಬೊಕ್ಕ ಅಲ್ಲಿ ಮೂಲು ಒಂಜಿ ಇದು ಮಲ್ಲ ಬೇವ್ರ ಸೊಪ್ಪು ಕುಡೊಂಜಿ ಬೇವ್ರ ಸೊಪ್ಪು ಉಂಡು ಇದೇ ಮಲ್ಲ ಅವು ಒಂದಕ್ಕೆ ಮಸಾಲೆ ಪಾಟ್ರೆ ಪನ್ಪೇನಿತ್ತೆ ಬೊಕ್ಕ ಅಲ್ಲಿ ಈತ ತಾರಾಯಿ ಈ ತಾರಾಯಿಗೆ ತಾರಾಯಿ ಈತೆ ಯಾವು ಬೊಕ್ಕ ಒಂದು ಚೂರು ಮಂಜದ ಪುಡಿ ಹಾಕಿ ಒಂಜಿ ಇಡೀ ನೀರುಳ್ಳಿ ಈತ ಮಲ್ಲ ನಮ್ಮ ಮೂಲು ಮುಂಚಿನ ಒಂಜಿ ಬಾಣಲೆಗೆ ತಂದು ಕಾಯಾಗ ಹಾಕಿ ಒಂಚೂರು ಎಣ್ಣೆ ಪಾಡ್ದು ಕಾಯಾಗ ಎಣ್ಣೆ ಪಾಡ್ದು ಕಾಯಂಡ ರಪ್ಪ ಕಾಯಿ ಉಂಡವು ಕರೆಕ್ಟ್ ಫ್ರೈ ಮಾಡ್ತದೆ ಜಾಸ್ತಿ ಕರೆಂಟ್ ಹೊಡ್ಚಿ ಅದೋಟು ಕಾಯಿ ಎಂಡೆಯವು ಗುಂಟೂರು ಮುಂಚಿ ಇತ್ತನ ಬೊಕ್ಕಲ್ಲ ಈಗ ಅವನು ಕೊಡಕ್ಕೇನೆ ಅವನು ಗುಂಟೂರು ಮುಂಚಿ ಮೂಜಿ ಬಂಡೆಯವು 1 ಕಿಲೋ ಚಿಕನ್ಗೆ ಅವಳ ಇಂಚಿನ ಒಟ್ಟು ಕೈಪು ಫಸ್ಟ್ ಮೂಲು ಸಾಸಿವೆ ಪಾಡ್ಗ ನೆಕ್ಸ್ಟ್ ಫ್ರೈ ಮಲ್ಪರೆ ಸಾಸಿವೆ ಏನಾರ ಫ್ರೈ ಮಾಡ್ತಂಗ ಸಾಸಿವೆ ಎಲ್ಲ ಹಾಕಿಡೋರ ಫ್ರೈ ಆಂಡ 5 ಒಕ್ಕ ಮೆಂತೆ ಪಾಡ್ಗ 5 ಒಕ್ಕ ಕೊತ್ತಂಬರಿ ಪಾಡ್ಗ 5 ಒಕ್ಕ ಒರಿದ್ನ ಎಡ್ಡೆ ಮೆಣಸಿನ ಪಾಡ್ಗ ಪೂರೆಲ್ಲ ಈ ಕಡೆ ಫ್ರೈ ಮಾಡ್ತದೆ ಒಂಚೂರು ಎಣ್ಣೆ ಬೊಡ್ಡ ಪಾಡೋಲ್ಲಿ ಫ್ರೈ ಮಾಡ್ತಾಗ ನನ್ನ ಬಾಕಿದ ಮೂಲದೆ ತೊಂದಿನ ಮಸಾಲೆ ಉಂಡತ್ತೆ ಉನೇನ್ಪುರ ಒಟ್ಟು ಪಾಡ್ಗ ಕರೆಕ್ಟ್ ತೂಲೆ ಉನೇನು ಪೂರ ಒಟ್ಟು ನನ್ನ ಪೊಡಿ ಮಾಡ್ಪರಂಡು ಅಂಚನೆಲ್ಲ ಈತು 1/4 ಚಮಚದ ಗಸಗಸನೆ ಪಾಡಿ ಪಪ್ಪಿ ಸೀಡ್ಸ್ ಬೊಕ್ಕ ಬೇವ್ರ ಸೊಪ್ಪು ಒಂಜಿ ಇಡಿ ಪಾಡಿ ಅಂಚನೆ ಬೆಳ್ಳುಳ್ಳಿಲ ಪಾಡಿ ಏಕೆ ಪಾಡ್ದು ಕೂಡ ಲಾಯ್ ಫ್ರೈ ಮಲ್ಪಲೆ ತೂನು ಹೈದಿ ಹೊಡ್ತಿ ಲೋದಿಲೆ ಲಾಯ್ಗೆ ಫ್ರೈ ಆವಾಡು ಫ್ರೈ ಇವಾಗ ಸಪ್ರೇಟ್ ಆದೆತ್ತದು ನಮ್ಮ ತಿನ್ನ ಜಾಡು ಕಡೆ ಬೊಕ್ಕ ನೆಕ್ ಓವರ್ ಗರಂ ಮಸಾಲೆ ಮಾತ್ರ ಪಾಡು ಜೀರು ಗರಂ ಮಸಾಲೆ ಪಾಡ್ನೇ ಇಜ್ಜಿ ಆ್ಯಕ್ಚುಲಿ ನಾನು ಅವನೇನು ಪೂರ ಒಟ್ಟು ನೆಟ್ಟು ಪಾಡ್ಗ ಮುಂಚಿದ ಒಟ್ಟು ಪೂರ ಮಿಕ್ಸ್ ಮಾಡ್ತಂಡೆ ಮುಳ್ಳು ಜಾರಿಗೆ ಅವೇ ಬಾಣಲೆಗೆ ತಾರಾಯಿ ಬೊಕ್ಕ ಮಂಜೋಲು ಅದೊಟ್ಟು ಫ್ರೈ ಮಾಡ್ಕೊಡು ನೀನು ಚಿಕನ್ ಸುಕ್ಕ ಒಂಚೂರು ತಾರಾಯಿ ಕಮ್ಮಿ ಪಂಡ ಟೇಸ್ಟ್ ಬರ್ಮಲ್ಲ ಆಯ್ಕೆ ಅಂಡ ತಾರಾಯಿ ಲಾಯ್ಕ್ ಫ್ರೈ ಮಲ್ತ್ಕೊಡು ಮಾತ್ರ ಆ್ಯಕ್ಚುಲಿ ಗೋಂಟು ತಾರಾಯಿ ಪಾಡಬೇಕಲ್ಲ ಗೋಂಟು ತಾರಾಯಿ ಬೊಕ್ಕಲ್ಲ ಬಾರಿ ಶೋಕ್ ಆಪು ನಾವು ಗೋಂಟು ತಾರಾಯಿದ ಸುಕ್ಕದ ಟೇಸ್ಟೇ ಬೇಯ್ತದೆ ಬಂಡ ಐಟ ಎಣ್ಣೆ ಇಪ್ಪುಣತೆ ಗೋಂಟು ತಾರಾಯಿಡು ಎಡ್ಡೆ ಎಣ್ಣೆ ಇಪ್ಪುಣವು ಫ್ರೆಂಡ್ಸ್ ಒಂದು ಪೂರ ತುಯ್ಯತ್ತೆ ನಿಗಳು ಒಂದು ಪೂರ 1 ಕಿಲೋ ಚಿಕನ್ಗೆ 1 ಕಿಲೋ ಚಿಕನ್ಗೆ ದೇತೊಂದು ಚಿತ್ರ ಐಟಮ್ಸ್ ಒಂದೂರ ಇಲ್ಲ ಲಾಯ್ಕ್ ಫ್ರೈ ಬರ್ತೇನೆ ತಾರಾಯಿ ಬೊಕ್ಕ ಕಡೆವನ್ ಬಣ್ಣ ಒಂಜಿ ರಡ್ಡು ಸುತ್ತು ತಿರ್ಗಂಡ ಅವನು ಆತೆ ಜಾಸ್ತಿ ಸಣ್ಣ ಅವರಜ್ಜವು ಸುಕ್ಕೋಗು ಅಂಚೆ ನಾನು ಕಿನ್ನ ಜಾರ್ಗೆ ತಂದು ಒಂದಿನ ಮಸಾಲೆನ ಪೂರ ಇಕ್ ಪಾಡಲೆ ಒಂದೇನು ಶೋಕ್ ಮತ್ತು ಪೊಡಿ ಮಲ್ಪುಗ ಚಿಕನ್ ಸುಕ್ಕ ಒಂಚೂರು ಖಾರ ಅಂಡ ಬಾರ್ ಲಾಯ್ಕ್ ಆಗ್ಬಿಡವು ಅಣ್ಣ ಜೋಕುಲು ಮತ್ತೆ ಎತ್ತಂಡ ಕಿನ್ನ ಬಾಲೆಯಲ್ಲಿ ಮತ್ತೆ ಎತ್ತಂಡ ತಿಂತಿರಗಳೇ ಖಾರ ನಮ್ಮ ಮಸಾಲೆನ ಪೂರ ಇಕ್ ದೊರ್ತದು ಪೊಡಿ ಮಲ್ಪುಗ ಒಂದಕ್ಕೆ ನೀರು ಪಾಡಂದೆ ಕಡೆ ಹೊಡು ಕಾಡಿನಾಗ ಅಲ್ಲಿ ಈತು ಮಲ್ಲ ಪುಳಿ ಪಾಡಿ ಕಿನ್ನ ಇದೆ ಕೋರಿಗೆ ಜಾಸ್ತಿ ಪುಳಿ ಪಾಡ್ರೆಜ್ಜಿ ಅಂಚೆ ಚೂರು ಪುಳಿ ಬಂಡೆಯವು ನನ್ನ ಬಾಯಿ ಮುಚ್ಚಳ ದೀದು ಅವನೇನು ಪೊಡಿ ಮಲ್ಪು ಅಲ್ಲೇ ಈ ನಮ್ಮನೆ ಸಣ್ಣ ಪೊಡಿ ಮಲ್ಪಲಿ ಅಲ್ಲೇ ಮಸಾಲೆ ನಮಗೆ ತಂದಿನ ಪೂರ ಪೊಡಿ ಮಲ್ತಮ್ಮಲು
ಓಕೆ ಮೂಲ ಒಂಜಿ ಖಾಲಿ ಬಣಾಲಿಗೆ ತೊನ್ಲೆ ಐಕ್ ತಾರದಿಂದ ಒಂಜಿ ಈತು ಪಾಡ್ಗ ಒಂಜಿ ಈತು ನೆಯ್ ಪಾಡ್ಗ ಒಂಜಿ ಚೂರು ಸಾಸಿವೆ ಪಾಡಿ ನನ್ನಣ್ಣಕ್ಕೆ ಈರುಳ್ಳಿ ಪಾಡ್ಗ ಸಾಸಿವೆ ಚೂರು ಪುಡ ಒಂದು ಬನ್ನಾಗ ಈರುಳ್ಳಿ ನೆಕ್ಕೆ ಪಾಡ್ಗ ಸಾಸಿವೆ ಪುಡ ಬತ್ತಂದು ನನ್ನ ಈರುಳ್ಳಿ ಪಾಡ್ಗ ಒಂಜಿ ಇಡೀ ನೀರುಳ್ಳಿ ಕಟ್ ಮಾಡ್ತಿದ್ದೇನೆ ಪಾಡ್ನಿ ನನ್ನ ಪೊರ್ಲುಡೋರ ಮಿಕ್ಸ್ ಮಾಡ್ಲಿ ಇದು ಬೇವ್ರ ಸೊಪ್ಪು ಒಂಜಿ ವಾಟ್ರ್ ಎಂಡು ನನ್ನ ಬೇವ್ರ ಸೊಪ್ಪು ಪಾಡ್ಗ ಓಕೆ ಮೂಲು ನನ್ನ ಚಿಕನ್ ಪಾಡ್ಗ ನಮ್ಮ ಒಂದಿಗೆಲ್ಲ ಚಿಕನ್ ಗೆದ್ದೊಂದಿನೇನೆ ಪೂರ ಪಾಡ್ಗ ನೆಕ್ಕು ಪಾಡ್ದಲ್ಲ ಆಯ್ಕೆ ಮತ್ತು ಮಿಕ್ಸ್ ಮಾಡ್ತದೆ ಮಂಜಲ್ದ ಪೊಡಿ ಒಂಚೂರು ಪಾಡ್ಗ ಒಂದು ಕಾಲು ಚಮಚ ನಾನು ಲಾಯ್ಕ ಮಿಕ್ಸ್ ಮಾಡ್ತಾ ಬೇಯಾಡು ಒಂಚೂರು ಉಪ್ಪು ಪಾಡಲೆ ಇದನ್ನು ಉಪ್ಪು ಪತ್ತದಿ ಗೋರಿಗೆ ಎಸ್ ನಾನು ಮುಗಿ ತಿರ್ಗಾದ ಲಾಯ್ಕ ಒಂಚೂರು ಬೇಯ್ಪಾಗ ನೆಕ್ ನೀರು ಮಸಾಲ ಮಾಡಿ ಜೈತಲೆ ನೀರು ಬರ್ಕೊಂಡವು ಫ್ರೆಂಡ್ಸ್ ಎಂಕುಲು ನೆಟ್ ಮಸಾಲೆ ಪುಡಿ ಮತ್ತು ಮುಲ್ತಿತ್ತೀತ ಅಂಚಿನೈತೆ ತಾರೈನ ಒಂಜಿ ಕಿಂಜ ಜಾರಿಗೆ ಪಾಡ್ದು ಉನೇನು ಒಂಜಿ ರಡ್ಡು ಸುತ್ತು ತಿರ್ಗವಡು ಕಾಯಿ ರಡ್ಡೆ ಸುತ್ತು ಒಂಜಿ ರಡ್ಡೆ ಸುತ್ತು ಅಲ್ಲಿ ಮುಲ್ ಆಂಡು ಈತೈತೆ ಸಣ್ಣ ಅಂಡಯವು ಒಂಜಿ ಪ್ಲೇಟಿಗೆ ಪಾಡ್ದು ಈ ಕಾಯಿಟೆ ಎಸ್ ಫ್ರೆಂಡ್ಸ್ ಮೂಲ್ ಚಿಕನ್ ಬೇಯ್ದು ನನ್ನ ನೆಕ್ ನಮ್ಮ ಪೊಡಿ ಮಲ್ತಿತ್ತ ಮಸಾಲೆನ ಪಾಡ್ಗ ಪೂರ ನನ್ನ ಮಸಾಲೆನ ಶೋಕ್ ಮತ್ತು ನೆಕ್ ಮಿಕ್ಸ್ ಮಾಡ್ಲಿ ಕೋರಿಗೆ 10 ಲೀಟರ್ ಇಟ್ಟೆ ಒಂದು ನೆಟ್ ಒಂಚೂರು ಮಸಾಲೆ ಒಂಚೂರು ಬೇಯ್ಯಡು 5 ಬೊಕ್ಕ ನಮ್ಮ ತಾರ ಆ್ಯಡ್ ಮಾಡ್ತದ ಚಿಕನ್ ಫುಲ್ಲು ನೆಟ್ ಮ್ಯಾರಿನೇಟ್ ಮಾಡ್ಲಿ ಡೆಫಿನೆಟ್ಲಿ ಲಾಯ್ಕ್ ಆಪುಂಡಿಗಳು ಇಲ್ಲ ಇಂಚೆನೆ ಮಲ್ಪಲೆ ಫ್ರೆಂಡ್ಸ್ ತಾರಾಯ್ ಪಾಡಂದೆಲ್ಲ ಈತ್ಲ ಮಲ್ಪರೆ ಹಾಕುದು ಅಂಡ ನಿಕ್ ನಮಕ್ ಗಸಿ ಪೂಜಿಂದ ಆತೆ ಮಾಡೋದು ಬೊಕ್ಕ ಒಂದುಲ ಓಕೆ ಲಾಯ್ಕ್ ಆಪುಂಡು ಒಂದುಲ ಈತೆಲ್ಲ ತಾರಾಯ್ ಪಾಡಂದೆಲ್ಲ ಬಾಯಿ ಮುಚ್ಚಳ ಪಾಡ್ದರ ಬೇಪಾಗ ಓಕೆ ನಾನು ನೆಕ್ ನಮ್ಮ ಪಿರದಿ ತಿನ್ನ ತಾರಾಯಿ ನಮ್ಮ ಒಂದು ಮಾಲ್ತಿನ ಫ್ರೈ ಮಾಲ್ತಿನ ತಾರಾಯಿ ನೆಕ್ ಪಾಡ್ಗ ತಾರಾಯಿನ ಪಾಡ್ದು ಲಾಯ್ಕ್ ಮಲ್ತು ಮಿಕ್ಸ್ ಮಾಡ್ಬೇಕು ಕೊಡೋರ ಚಿಕನ್ ಸುಕ್ಕ ರೆಡಿ ನಿಕ್ಲೆಗೆ ಬೇತೆ ದಾಲ ಬೋಡಿಂದು ಕಾಲು ಈತೆ ಒಂದು ಮಲ್ತಾಡಾಂಡು ಚಿಕನ್ ಸುಕ್ಕ ಸೂಪರ್ ಆಪುಂಡು ನಾನು ಒಂಚೂರು ಕೊತ್ತಂಬರಿ ಸೊಪ್ಪು ಒಂದು ಪೂರ ಬಿರ್ಕದು ಮೇಲಿಗೆ ಪಾಡ್ದಿಲ್ಲ ಶೋಕ್ ಆಪುಂಡು ಒಂತೆ ಸ್ಮೆಲ್ ಲಾಯ್ಕ್ ಬರ್ಪುಂಡು ಚಿಕನ್ ಸುಕ್ಕದ ಎಸ್ ಫ್ರೆಂಡ್ಸ್ ತೊಂದಲಾರ್ತೆ ನನ್ನ ಬಾಯಿ ಮುಚ್ಚಳ ಪಾಡ್ಗ ನಮ್ಮನ ಚಿಕನ್ ಸುಕ್ಕ ಲಾಯ್ಕ್ ಬೈದಂಡಿ ರೆಡಿ ಆಂಡ್ ಫ್ರೆಂಡ್ಸ್ ಮರಿಯೆಲ್ಲ ದಿನೊಟ್ಟು ಬೆಚ್ಚ ಚಿಕನ್ ಸುಕ್ಕ ಖಾರ ಭಾರಿ ಶೋಕ್ ಹಾಕೊಂಡು ಚಿಕನ್ ಸುಕ್ಕ ನಿಖಲ್ಲ ಇಲ್ಲಾಡಿ ನೇ ರೀತಿ ಟ್ರೈ ಮಲ್ಪ್ಲೆ ಫೈನಲಿ ವಿ ಗಾಟ್ ಡೆಲಿಷಿಯಸ್ ಚಿಕನ್ ಸುಕ್ಕ ಫ್ರೆಂಡ್ಸ್ ನಿಗಲ್ಲ ಫ್ರೆಂಡ್ಸ್ ನಾಗ್ಲಿನ್ ಲೆಪ್ಲೆ ರಿಲೇಟಿವ್ಸ್ ನಾಗ್ಲಿನ್ ಲೆಪ್ಲೆ ಈ ನಮ್ಮಂದ ಒಂಜಿ ಐಟಮ್ ನಂಬರ್ ಮಲ್ತು ಪಾಡ್ಲೆ ಸೂಪರ್ ಆಪುಂಡು ಚಿಕನ್ ಸುಕ್ಕ ಹೊರ ತಿಂಡ ನಾನು ತಿನ್ಕಂದು ಆಪುಂಡು ನಿಕ್ಲೆಗೆ ಈ ರೆಸಿಪಿ ಇಷ್ಟ ಆತಂಡ ಹೆಂಗಲ್ಲ ಚಾನಲ್ನ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಕಾಮೆಂಟ್ ಮಲ್ಪ್ಲೆ ಅಂಚನೆ ಒಂಜಿ ಬೆಲ್ ಐಕನ್ನು ಪ್ರೆಸ್ ಮಲ್ಪ್ಲೆ ನನ್ನದು ಮಗಳ ಇಂಚಿನ ಒಂಜಿ ಎಡ್ಡೆ ರೆಸಿಪಿ ತೊಟ್ಟಿಗೆ ಅಂಕುಲ್ ಬರ್ಪ ಥ್ಯಾಂಕ್ ಯು ವೆರಿ ಮಚ್.